ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಒಂಜಿ ರೆಸಿಪಿ ಮಲ್ಪೊಡು ಪಂದೆನ್ನತೆ ಒಂಜಿ ಸ್ಪೆಷಲ್ ಆದೊಂದು ಚಿಕನ್ ಪುಳಿ ಮುಂಚಿ ಎಂಚ ಮಲ್ಪೊಂಡು ಬಂದು ಯಾನಿಗಲೆಗ್ ತಪ್ಪದು ಕೊರಂದುಲ್ಲೆ ಯಾನ್ ಎನ್ನ ರೀತಿಡ್ ಎಂಚ ಮಲ್ಪ ಬಂದು ಮಾತೆರ್ಲ ಈ ಒಂಜಿ ವೀಡಿಯೋಗೆ ಸಪೋರ್ಟ್ ಮಲ್ಪೊಲಿ. ಅಂಚನೆ ಸುರುತೂಪಿನಗುಲಾಂಡ್ ಸಬ್ಸ್ಕ್ರೈಬ್ ಮಲ್ತದು ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪೊಲಿ ಪಾಡುನಂಚಿನ ವೀಡಿಯೋಗು ಈಗಲೇ ನೋಟಿಫಿಕೇಶನ್ ಬರ್ಪುಂಡು. ಅಂಚನೆ ಮಾತೆರ್ಲ ಸಪೋರ್ಟ್ ಮಲ್ತಂದುಪ್ಪುಲೆ ನಿಗಲು ತೋದಿಪ್ಪರು ಯಾನ್ ಪಾಡುನಂಚಿನ ವೀಡಿಯೋ ದಿನ ಒಂಜೊಂಜಿ ನಮ್ದು ವೀಡಿಯೋ ಪಾಡೊಂದುಲ್ಲೆ ಅಂಚನೆ ಮಾತೆರ್ಲ ಕೆಲವೇರು ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಎನ್ಕೆ ಅಂಚನೆ ವೀಡಿಯೋಗೆ ಸಬ್ಸ್ಕ್ರೈಬ್ ಮಲ್ತಂದು ಲೈಕ್ ಕೊಡ್ತು ಕಮೆಂಟ್ ಮಲ್ಪುಲೆ ಯಾನ್ ಮಲ್ತಿನಂಚಿನ ಈ ಒಂಜಿ ರೆಸಿಪಿ ಎಂಚ ಆತುನ್ ಪನ್ಪಿನ ಒಂಜಿ ಕಮೆಂಟ್ ಕೊರ್ಲೆ ಅದಕ್ಕ ಯಾನ್ ಪಾಡುನಂಚಿನ ನನ್ನ ವೀಡಿಯೋಗೆ ಎಂಕ್ ಒಂಜಿ ಉತ್ಸಾಹ ತಿಕ್ಕಿನ ಕಾಪುಂಡು. ತೂಕ ಬಲೆ ಫ್ರೆಂಡ್ಸ್ ಯಾನ್ ಚಿಕನ್ ಪುಳಿ ಮುಂಚಿ ಎಂಚ ಮಲ್ತೆ ಅಂದು ತುಲೆ ಸುರುಕಾದ ಮಸಾಲ ಪೊತ್ಪರೆಗತ್ರ ಯಾನ್ ಮೂಲೊಂಜಿ ಪ್ಯಾನ್ ದಿವಂದೆ ಐಕ್ 2 ಚಮಚ ಆಯಿನತ್ ತಾರೆದೆನೆ ಒಂಜಿ ರಡ್ಡೆ ಸಳ ಆಯಿನಾತ್ ಬೇವು ಸೊಪ್ಪುಲ 2 ಚಮಚ ಆಯಿನಾತ್ ಜೀರಿಗೆಲ ಅರ್ಧ ಚಮಚ ಆಯಿನಾತ್ ಸಾಸಿಮಿ ಒಂಚೂರು ಮೆಂತ್ಯೆಲ್ಲ ಪಾಡ್ದು ಫ್ರೈ ಮಲ್ತೊಂದೆ. ಅಂಚೆ 4-5 ಚಮಚ ಆಯಿನಾತ್ ಕೊತ್ತಂಬರಿನ ಪಾಡೊಂದು ಉಂದೆಲ್ಲಂತ ಐತೊಟ್ಟಿಗೆ ಫ್ರೈ ಮಲ್ಪೊಗ. ಅಂಚನೆ ಒಂಜಿ ಮೂಜಿ ಸ್ಟಾರ್ಲ ಅಂಚನೆ ಒಂಜಿ ಪಲವೀರೆ ಅಂಚನೆ 2 ಚೆಕ್ಕೆಲ ಅಂಚನೆ ಒಂಜಿ ಚಮಚ ಆಯಿನಾತ್ ಬಡಿಸೋಪುಲ ಪಾಡೊಂದು ಅಂಚನೆ ಚೂರು ಎಡೆ ಮುಂಚಿ 2 ಏಲಕ್ಕಿನ ಪಾಡೊಂದು ನೆಕ್ ಫ್ರೈ ಮಲ್ತೊನ್ಗ. ಅಂಚನೆ ಒಂದು ಲಾಯ್ಕ್ ಫ್ರೈ ಆಂಡ್ ಇತ್ತೆ ಒಂದೇನು ಒಂಜಿ ಬಟ್ಟಲ್ಗ್ ಪಾಡೊನ್ಗ. ಅಂಚನೆ ಅವೇ ಪ್ಯಾನ್ಗ್ ಒಂತೆ ಎಣ್ಣೆ ಪಾಡೊಂದು ಅಂಚನೆ 10-15 ಆಯಿನಾತ್ ಕೆಂಪು ಮುಂಚಿಗೆ ತಂದೆ 2 kg ಕೋರಿಗ್ 15 ಇಯವ ಬಂದೆನ್ನರು 15 ಕೆಂಪು ಮುಂಚಿಗೆ ತಂದರೆ ಒಂದೊಂತೆ ಖಾರ ಉಂಡು ಖಾರ ಇತ್ತಿನಾಂಡ 15 ಯಾವು ಖಾರ ಕಮ್ಮಿ ಬಂದಾನಂತೆ ಜಾಸ್ತಿ ಪಾಡೊಲ್ಲೆ ಒಂಜಿ ಇರುವ ಪಾಡೊಲ್ಲೆ. ಅಂಚನೆ ಕೆಂಪು ಮುಂಚಿಲ ಫ್ರೈ ಆಂಡ್ ಇಂಚಿಡಿ ಯಾನ್ 2 ನೀರುಳ್ಳಿನ ಫ್ರೈ ಮಲ್ತೊಂದುಲ್ಲೆ ಐಕ್ ಐನ್ ಬೆಳ್ಳುಳ್ಳಿ ಅಂಚನೆ 4 ಗೋಡಂಬಿಲ ಪಾಡೊಂದು ಅವಳು ಫ್ರೈ ಮಲ್ತೆ ಒಂದು ಮಾತ ಫ್ರೈ ಆಯ್ಬೊಕ ಮಿಕ್ಸಿ ಜಾರ್ ಪಾಡ್ದು ಪೊಡಿ ಮಲ್ತಿಗೆ ತೊಂದೆ ಸುರುಕಿ ಯಾನ್ ಮೂಲು ಪೊಡಿ ಮಲ್ತೆ ಅಂಚನೆ ಒಂದು ಮಾತ ಪೊಡಿ ಆಯ್ಬೊಕ ಇತ್ತೆ ಅವು ಮಸಾಲನ್ಲ ನೆಕ್ ಪಾಡೊನ್ಗ ನೀರುಳ್ಳಿಲಿನ ಮಾತ ನೆಕ್ಕೊಂತೆ ಪುಳಿಲ ಪಾಡೊಂದಂತೆ ನೀರು ಪಾಡೊಂದು ಒಂದೆಲ್ಲಂತೆ ಕಡೆದು ಕನದೆ ಅಂಚ ಒಂದು ತುಲೆ ಇಂಚ ಆವಡು ಈತ್ ಗಟ್ಟಿ ಅದು ಕಡೆದು ಕನದೆ. ಅಂಚನೆ ಒಂಜಿ ಬನಾಲೆ ದೀತೆ ಕೋರಿನ ಬೇಯರೆ ಅನೆಕ್ಕು 4-5 ಚಮಚ ಆಯಿನತ್ ತಾರೆದೆಣ್ಣೆ ಅಂಚನೆ 1 ಚಮಚ ಆಯಿನತ್ ನೆಯ್ಯಿ ಪಾಡೊಂದು ಒಂಜಿ ಪಲಾವಿರೆ ಅಂಚನೆ ಬೇವು ಸೊಪ್ಪುಲ್ನ ಪಾಡೊಂದೆ ಅಂಚನೆ 1/2 ಚಮಚ ಆಯಿನತ್ ಸಾಸೆಮಿ ಅಂಚನೆ ಶುಂಠಿ ಬೆಳ್ಳುಳ್ಳಿನ ಗುದ್ದು ತಿಂಚ ಪಾಡೊಂದು ಒಂದೆಲ್ಲಂತೆ ಒಂಜಿ ಎಣ್ಣೆ ದೊಟ್ಟುಗ್ ಲಾಯ್ಕ್ ಫ್ರೈ ಮಲ್ಪೊಡು. ಅಂಚನೆ ಮೂಜಿ ನೀರುಳ್ಳಿನ ಸ್ಲೈಸ್ ಅದು ಕಟ್ ಮಲ್ತದೆಕ್ ಪಾಡೊಂದೆ ಅಂಚ ಒಂಜಿ ಟೊಮೆಟೊ ಬೋಡಾಂಡ ಪಾಡೊಂದು ಇಜ್ಜಿಡ ಮಲ್ಲೆಜ್ಜಿ ಅಂಚ ಒಂದೇನು ಮಾತ ನೆತ್ತೊಟ್ಟುಗು ಫ್ರೈ ಮಲ್ಪೊಡು. ಅಂಚನೆ ಒಂದು ಮಾತ ಫ್ರೈ ಆಯ್ಲಕ್ಕನೆ ಯಾನ್ ಮೂಲ 1/2 ಚಮಚ ಆಯಿನತ್ ಮಂಜಲ್ದು ಪೊಡಿಲ್ನ ಪಾಡೊಂದು ಒಂತೆ ಲಾಯ್ಕಡ್ ಫ್ರೈ ಮಲ್ತೊಂದು ಉಪ್ಪು ರುಚಿಗೆ ಬೋಡ ಆಯಿನತ್ ಪಾಡೊನ್ಲಿ ಬೇಯರೆಗ್ ದಕ್ಕೊಂತೆ ಉಪ್ಪು ಪಾಡೊಂದೆ 2 ಚಮಚ ಆಯಿನತ್ ಉಪ್ಪು ಪಾಡೊಂದೆ. ಅಂಚನೆ ಯಾನ್ ಮೂಲು ಮಾತ ಕೋರಿಲೇನು ಪಾಡೊಂದೆ ಕೋರಿ 2 kg ದಾತ್ ಈ ಒಂಜಿ ಕೋರಿಲೇನು ಈ ಒಂಜಿ ಮಸಾಲ ದೊಟ್ಟುಗ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ಅಂಚನೆ ಒಂದು ಲಾಯ್ಕ್ ಮಿಕ್ಸ್ ಮಲ್ತದು ಒಂತೆ ಪೊರ್ತು ಬೇಯರೆ ಬುಡ್ಕ ಇದು ತುಲೆ ಈ ಒಂಜಿ ಕೋರಿಲ ಲಾಯ್ಕ್ ಬೇಯ್ತುಂಡು ನೆಕ್ ವಾ ನೀರ್ಲ ಪಾಡ್ದುಜ ಲಾಯ್ಕ್ ನೆತ್ತ ನೀರು ಬುಡ್ತುಂಡು ಇತ್ತೆ ಮಸಾಲನ ಪಾಡೊನ್ಗ ಈ ಒಂಜಿ ಮಸಾಲನ ಒಂತೆ ಪೊರ್ತು ಈ ಒಂಜಿ ಕೋರಿ ತೊಟ್ಟುಗು ಬೇಯರೆ ಬುಡೋಡು ಚೂರು ಈ ಒಂಜಿ ಮಸಾಲ ಕೋರಿ ತೊಟ್ಟು ಒಯ್ತೊನರೆ ಅಂಚ ಒಂದು ಬೊಡಿದಾಯಕ ಬೊಕ್ಕ ಇತ್ತಿನ ಮಸಾಲನ ಮಾತ ನೆಕ್ ಪಾಡೊಂದುಲ್ಲೆ ಯಾನ್ ಒರಿದಿನಂಚಿನ ಮಾತ ಮಸಾಲನ ಪಾಡ್ದು ನಾನು ಒಂದು ಲಾಯ್ಕ್ ಮಲ್ತದು ಮೂತೊನ್ಗ ಅಂಚ ಒಂತೆ ಉಪ್ಪು ಚಪ್ಪೆ ಬಂದಾಂಡ ಒಂತೆ ನೆಕ್ ಉಪ್ಪು ತೂದು ಪಾಡೊನ್ನೆ ಯಾನ್ಲ ಮೂಲು ರುಚಿಗೊಂತೆ ಉಪ್ಪು ಪಾಡೊಂದೆ. ಅಂಚನೆ ಒಂದು ಮಾತ ಮೂತುದಾಯ್ಬೊಕ ಯಾನ್ ಮೂಲು ಅರ್ಧ ಗಡಿದಾತ ತಾರಾಯಿನ ಅಂಜೋಲ್ ಪಾಡ್ದು ಒಂತೆ ಲಾಯ್ಕ್ ರೋಸ್ಟ್ ಮಲ್ದಿತ್ತೆ ಅವೆಲ್ಲ ನೆಕ್ ಪಾಡೊಂದೆ ಅಂಚ ಒಂದೆಲ್ಲ ನೆತ್ತೊಟ್ಟು ಪಾಡ್ದು ಲಾಯ್ಕ್ ಮಲ್ತದು ಮೂತೊಂದು ಒಂತೆ ಪೊರ್ತು ನೆತ್ತೊಟ್ಟುಗ ಒಂಚೂರು ಲೋ ಫ್ಲೇಮ್ ಹೊಡೆದಿದ್ದಂತೆ ಬೇಯರೆ ಬುಡ್ಕ. ಇದು ತೂಲೆ ಫ್ರೆಂಡ್ಸ್ ಎಂಚ ಆತುಂಡು ತೂಲೆ ಈ ಒಂಜಿ ಕೋರಿದ ಪುಳಿ ಮುಂಚಿ
ಏತ್ ಶೋಕ್ ಆತುಂಡು ಡ್ರೈ ಆತುಂಡು ಒಂಚೂರು ಗ್ರೇವಿ ಬೋಡು ಪಂಡ ಆಂಡ ಒಂಚೂರು ನೀರು ಪಾಡ್ದಂತೆ ತೆಲುಪುಲ ಮಲ್ಪೊಲಿ ಆಂಡ ಇಂಚ ಮಲ್ತುಂಡ ಸೂಪರ್ ಆಪುಂಡು ತೂಯರೆ ಯಾನೊಂಜಿ ಪುಳಿಮುಂಚಿ ಈ ಒಂಜಿ ಚಿಕನ್ ಪುಳಿಮುಂಚಿ ಅಂಚನೆ ಈ ಒಂಜಿ ವಿಡಿಯೋಗ್ ಲೈಕ್ ಕೊರ್ಲೆ ಶೇರ್ ಮಲ್ಪುಲೆ ಅಂಚನೆ ಕಮೆಂಟ್ ಮಲ್ಪುಲೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಅಂಚನೆ ಬರಿಟಿತ್ತಿನ ಬೆಲ್ ಐಕನ್ ಲ ಪ್ರೆಸ್ ಮಲ್ಪುಲೆ ಯಾನ್ ಪಾಡುನಂಚಿನ ವಿಡಿಯೋಗ್ ನಿಗಲೆಗ್ ನೋಟಿಫಿಕೇಶನ್ ಬರ್ಪುಂಡು ಅಂಚನೆ ವಿಡಿಯೋ ತೂಯಿನ ಮಾತ ಬಂದುಲೆಗ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.